ಫ್ರೆಂಡ್ ನಾನು ಇನ್ನೂ ಒಂಜಿ ಮಂಚಾಲ್ ಸಾಮಿಲ್ ನಾಕ್ಲ ಪೂಜೆ ಬೋದಿತ್ತೆ ಅಂಚೆನೆ ಅಲ್ಪದ ಪೂರ ಪೂಜೆದ ಪೂರ ವೀಡಿಯೋದ ಎತ್ತದು ವೀಡಿಯೋ ತೆಗೆದೆ ನಿಖಲೆ ಅಲ್ಪದ ಪೂಜೆದ ಪೂರ ವೀಡಿಯೋ ಪಾಡುವೆ. ಈ ಜನವರಿ ಬತ್ತನ ಹೊಸ ವರ್ಷ ಬತ್ತನ ಬನ್ನಾಗ ಎಂಕ್ಲಿಗೆ ಎನ್ನುನ್ನೆ ಅಯ್ಯಪ್ಪ ಸ್ವಾಮಿನ ಬಗ್ಗೆ ದಯ ಪಂಡ ಮಾತೆರ್ಲ ಮಾಲೆ ಪಾಡ್ದಿಪ್ಪೇರು ಪೂಜೆಗೆ ಪೂರ ಪೋದಿಪ್ಪು ಮಾಲೆ ಪಾಡ್ದು 14ಕ್ಕೆ ಜ್ಯೋತಿ ತೂವರೆಗೋಸ್ಕರ ಇಡೆಗೆ ಶಬರಿಮಲೆಗೆ ಮಾತೆರ್ಲ ಪೋಪೇರು ಅಂಚಾದ ನಮಕ್ ಜನವರಿ 14ಕ್ಕೆ ನೆನಪಾಪುನೆ ಮಕರ ಜ್ಯೋತಿ ಇಪ್ಪುನು ಜ್ಯೋತಿ ತೋಜುಂಡುಗೆ ಆತೆ ಭಕ್ತಿಡ್ ನಮ್ಮ ಮಸ್ತ್ ಭಕ್ತಿಡ್ ಮಾಲೆ ಪಾಡ್ದಿಯೇರು ಪೋಪೇರ ಅಕ್ಲೆಗ್ ಭಕ್ತಿ ಇತ್ತನ ಅಕ್ಲೆಗ್ ಖಂಡಿತವಾದಲ್ಲ ಮಕರ ಜ್ಯೋತಿ ತೋಜುಂಡುಗೆ ಅಂಚಾದ ಯಾನು ಇನ್ನೊಂದು ಪೂಜೆ ಪೋದಿತ್ತೆ ಅಲ್ಪದ ಪೂರ ವೀಡಿಯೋ ದೆತ್ತೆ ವೀಡಿಯೋ ಮಲ್ತದೆ ಮಾತೆರ್ಲ ಪ್ರತಿಯೊರೆಲ್ಲ ಯಾನು ಈ ಪಾಡಿನ ವೀಡಿಯೋ ತೂಲೆ ಬೊಕ್ಕ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಕೂಡ ಮಲ್ಪಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪಲೆ ಅಂಚಾದ ಮಾತೆರೆಗೆಲ್ಲ ಸರವಣ ಅಯ್ಯಪ್ಪ ಪನೊಂದುಲ್ಲೆ ನಿಕ್ಲೆಗ್ ಆರೋಗ್ಯ ಭಾಗ್ಯ ಐಶ್ವರ್ಯ ಕೊರ್ದು ಕಾಪಾಡಾಡು ಹೊಸ ವರ್ಷದ ಮಾತೆರೆಗಳ ಶುಭಾಶಯ ಪನೊಂದುಲ್ಲೆ ಫ್ರೆಂಡ್ಸ್. ಬಾಯ್.